ಗಡಿ ಪ್ರಧಾನದಂಚಿನ ಕಾರ್ಯಕ್ರಮದ ತುಳು ಸಂಸ್ಕೃತಿದ ಬುಲಿಚಲಾಪುಂಡು ನಮ್ಮ ಜೋಕ್ಲಿಗೆ ಸಂಸ್ಕೃತಿ ಸಂಸ್ಕಾರಲೆನ ತಿರುಪಾವಡೊಂದು ತುಳು ವಿದ್ವಾಂಸಕರು ದಯಾನಂದ ಕತ್ತಲ್ ಸಾರ್ಪಂತಿರ mulky manampady ಗುತ್ತು ಹೊಸ ಇಲ್ಲು ಒಕ್ಕಿಲು ದೈವ ದರ್ಶನ mulky ಹೋಬಳಿ ಗಡಿ ಪ್ರಧಾನರಿಗೆ ತಮ್ಮನದಲ್ಲಿಸಿದ ಅರು ಪಾತಿರಿಯರು mulky manampady ಗುತ್ತು ನಾಗಶ್ರೀ ಹೊಸ ಇಲ್ಲು ಒಕ್ಕಿಲು ದೈವಲನ ದರ್ಶನ ಕಾರ್ಯಕ್ರಮ ಅಟಣ ಮಲ್ದಿತ್ತರ ತುಳು ವಿದ್ವಾಂಸರು ದಯಾನಂದ ಕತ್ತಲ್ ಸಾರ್ ಮಲ್ಲಪಿನರಾದಿತ್ಯದ ಸಾಧಕರಿಗೆ ಸಮ್ಮನದ ಮರ್ಯಾದೆ ನಡೆತಂಡು ದಯಾನಂದ ಕತ್ತಲ್ ಸಾರ್ ಪಾತಿರ್ದ ಗಡಿ ಪ್ರಧಾನದಂಚಿನ ಕಾರ್ಯಕ್ರಮದ್ದು ತುಳು ಸಂಸ್ಕೃತಿದ ಬುಲಿಚಿಲ್ ಆಪುಂಡು ನಮ್ಮ ಜೋಕ್ಲಿಗೆ ಸಂಸ್ಕೃತಿ ಸಂಸ್ಕಾರಲೆನ ತಿರುಪಾವಡೊಂದು ಪಂಡ್ಯರ ಗಡಿ ಪ್ರಧಾನರು ಮಾನಂಪಾಡಿ ಮಲ್ಲಮ್ಮ ಹೆಗ್ಗಡತಿ ದಿನೇಶ್ ಹೆಗ್ಡೆ ಸೇರಿಗಾರ್ ಮಾನಂಪಾಡಿ ಗುತ್ತು ಭೋಜಿ ಶೆಟ್ಟಿ ಅತ್ತೂರು ಬಂಡಾರ ಮನೆ ಶಂಭು ಮುಕ್ಕಲ್ದಿ ದಪ್ಪುಣಿ ಗುತ್ತು ಗುತ್ತಿನಾರು ಜಯರಾಮ ಶೆಟ್ಟಿ ಕಬತಾರ್ ಗುತ್ತು ಗುತ್ತಿನಾರು ದೊಡ್ಡನ ಶೆಟ್ಟಿ ಕೊಡಿತೂರು ಬಂಡಾರ ಮನೆ ಜಯರಾಮ ಮುಕ್ಕಾಲ್ದಿರೆಗ್ ಸಮ್ಮನದ ಮರ್ಯಾದೆ ಮಲ್ತಿರ ಬಂಟೆರ್ನ ಯಾನಿ ನಾಡವೇರ್ನ ಮಾತೃ ಸಂಘದ ಗುರುಕಾರ್ಯರು ಅಜಿತ್ ಕುಮಾರ್ ಮಾಲಾಡಿಯರೆಗ್ ಮರ್ಯಾದೆ ಮಲ್ತಿರ ಶೇಖರ್ ಶೆಟ್ಟಿ ಕುಡ್ಲ ಪಾಲ್ದೆ ತೊಂಡ್ಯರ ನಾಗಗ ತನ್ನ ತಂಬಿಲ ಕೊರ್ಪುನ ಜೊಟ್ಟಿಗೆ ನಾಗಮಂಡಲದೋಪಾದಿದ ಮಲ್ಲ ಸೇವೆನ ಕೊರಿಯಂದಾಂಡ್ಲ ದೈವ ಪಂಡದಾದ ನಾಗೆ ಪಂಡದಾದ ಅತ್ತಂಡ ಗುತ್ತುದ ಗಡಿನುಡಿ ಬಂಡಪ ದಾದಾ ಪಣಪನ ಚಿತ್ತಿನ ಪೂರ್ಣ ಜ್ಞಾನ ನಂಗೆ ಇಜ್ಜಂದಿನವು ನಮ್ಮ ದೌರ್ಭಾಗ್ಯ ಅಂದ ಪಣೋಲಿ ಬಂದುಳೆ ಒಂಜಿ ಕಾಲಗಟ್ಟುಡು ಈ ಗಡಿ ಅತ್ತಂಡ ಗುತ್ತು ನೆಕ ವಿಶೇಷವಾಗಿ ಚಿತ್ತನ ಮಹತ್ತಿಗೆ ಎತ್ತಂಡೆ ಒಂಜಿ ಕಾಲಗಟ್ಟುಡು ಅರಸೊತ್ತಿಗೆದ ಕಾಲ ಈ ಅರಸುಳು ಆಳೊಂದಿ ಪುರಂಚಿತ್ತಿನ ಸಂದರ್ಭ ನಮಕ್ ಅರಸುಳ ಬಗೆಟ ಪನೊಡೊಂದಿಚ್ಚಿ ಬಾರಿ ವಿಶೇಷವಾದ ಕಂಬಳ ಪುಡು ಅರಮನೆ ನಮ್ಮ ಉಳುಂಡ ಐತ ಬಗ್ಗೆ ಬೇತೇನೆ ಬುಡುಪ ಹೊಡೆದಿಚ್ಚಿ ಅಂಚಿತ್ತಿನ ಅರಸರಿಗೆ ಸಾಮಂತರಾದಿತ್ಯನ ಅಂಚಿತ್ತಿನ ಈ ಗುತ್ತುದ ಗಡಿಕಾರ್ಯರಾದಿತ್ಯನೆ ದಾಯಿ ಗಡಿ ಬಂಡ ದಾದ ಈ ಗಡಿ ಕೊರ್ಪುರಿ ಬಂಡ ದಾದ ನೆತ್ತ ಪಿರವುಡು ಆನಿದ ಕಾಲುಡು ಒಂಜಿ ದೈವದ ನುಡಿಕಟ್ಟಡೆ ನಂಗೆ ತಿಕ್ಕೊಂಡು ಎಂಚಿನಂದು ಕೆಂಡ ಐಸ್ರ ಅಳಪಟ್ಟ ಮೂಸ್ರ ಅಳಪಟ್ಟ ಸಾರ ಅಳಪಟ್ಟ ಐಂದ ಅಳಪಟ್ಟ